ಮತ್ತು ಇಂಚಿನ ಪಂಡ ಬೇವನ ಸುಧಾದ ಮಲ್ಪುನ ಪಂಡ ಮಸ್ತ್ ಟೈಮ್ ಹಿಡಿದು ನಾನ್ ವೆಜ್ ತಿಂದಿರ್ತೇಜ ಅಂಚ ಅಮ್ಮೈನಿ ಚಿಕನ್ ಬಿರಿಯಾನಿ ಮಲ್ಪಲ ಬೂಡಂಡ ಅಂತ ಪಂಡೆ ಸೊ ಮಲ್ತೊಂದುಲ್ಲ ಯಾನ್ ಎಂಚ ಮಲ್ಪನೆ ನಾನು ತೋಜವನಿಕ್ಲೆ ಈಗ ಒಂದು ಎನ್ನ ಸ್ಟೈಲ್ ದಲ ಚತ್ ಯಾನ್ ಸಿಂಪಲ್ ಅದು ಇಂಚನೆ ಮಲ್ಪುನಿ ಏಪಲ ಬಂದದ್ದು ಕೆಲವರ ಕುಕ್ಕರ್ಡ್ ಬರ್ತದೆ ಇಂಚ ಮಲ್ಪು ಒಂದೊಂಚೂರು ದಮ್ ಬಿರಿಯಾನಿ ಲೆಕ್ಕ ಮಲ್ತೊಂದುಲ್ಲ ತೋಜವ ಎಂಚಂದು ಅವೈತೆ ಸುರುಕು ಯಾನ್ ಒಂದು ನೀರುಳ್ಳಿನ ಎಣ್ಣೆ ಫ್ರೈ ಮಲ್ಪರದಿತ್ತು ಅವು ಕಾಯೋಡು ಸಮ ಕಾಯೋಡು ಬಂದು ನೆಕ್ಸ್ಟ್ ಅವೇ ನೆಂಚದು ಕಾಯಿ ಒಂದು ಇಪ್ಪಡು ನೆಕ್ಸ್ಟ್ ಒಂಜಿ 100 ರೂಪಾಯಿದ ಚಿಕನ್ ಗೆತ್ತೊಂದೆ ಪಂಡ ಎಂಕಲ್ನಡಿ ಯಾನ್ ನಮ್ಮಲ್ಲ ಮಾತು ತಿಂತನತ್ತ ಅಂಚದಂಕ್ಲೆ ರಚನಕ್ಕೆ ಉಂಡು 100 ರೂಪಾಯಿದ ಚಿಕನ್ ನೆಕ್ಸ್ಟ್ ಐಕ್ ಮಂಜೋಳದ ಪೊಡಿ ನೀರುಳ್ಳಿ ಫ್ರೈ ಮಲ್ತು ಗೆತ್ತದು ಇದಾಂಡು ಅವು ಚೂರು ಉಂದಾಂಡು ಬಟ್ ಅವು ಗೊತ್ತಾಪುಜಿ ಉಪ್ಪಡು ಬೊಕ್ಕ ಇಲ್ಲಡೆ ಮಲ್ದಿನ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಒಂಜಿ ಈತ್ ಗೆತ್ತೊಂದುಲ್ಲ ಬಿಕಾಸ್ ಎಂಕ್ ಜಿಂಜರ್ ಗಾರ್ಲಿಕ್ ಇಷ್ಟ ಸೊ ಒಂಚಾದ ಬೊಕ್ಕ ನೆಕ್ಸ್ಟ್ ಎಂಕಲ್ ಮುಂಚಿದ ಪೊಡಿ ಪಾಡೊಂದುಲ್ಲ ಮುಂಚಿದ ಪೊಡಿ ಇತ್ತು ಯಾವು ಬೊಕ್ಕ ಚೂರು ಗರಂ ಮಸಾಲದ ಪುಡಿ ಇತ್ತು ನೆಕ್ಸ್ಟ್ ಚಿಕನ್ ಮಸಾಲ ಚೂರು ಬ್ಲ್ಯಾಕ್ ಪೆಪ್ಪರ್ ಪೌಡರ್ ಪಾಡಿ ನೆಕ್ಸ್ಟ್ ಫುಲ್ ಬಿರಿಯಾನಿ ಮಸಾಲ ಪಾಡೋದು 10 ರೂಪೀಸ್ ಬರ್ಪುಂಡೈತೆ ಅವು ಫುಲ್ ಪಾಡೊಂದುಲ್ಲ ಯಾಕಂದ್ರೆ ಎಂಕ್ ಮಸಾಲೆ ಮಸ್ತ್ ಇಷ್ಟ ಅದಕ್ಕೋಸ್ಕರ ಇಗ್ಲೂ ಟ್ರೈ ಮಲ್ಪಲೆ ಒಂದು ಟೇಸ್ಟ್ ಹಾಕೊಂಡು ಸೀರಿಯಸ್ಲಿ ಪಂತಾನೆ ಬೊಕ್ಕ ಧನಿಯಾ ಪೌಡರ್ ಪಾಡೊಂದುಲ್ಲ ಇದು ಪಾಡೊಂದುಲ್ಲ ಬೊಕ್ಕೊಂಜಿ ಜೀರಾ ಪೌಡರ್ ಚೂರು ಇದು ನೆಕ್ಸ್ಟ್ ಮೇಯ್ನ್ ಎಂಕುಲು ಇದು ಸಾಲ್ಟ್ ಪಾಡ್ನಾಗ ಒಂಚೂರು ತೂವೋಡಪ್ಪುಂಡು ಯಾಕೆ ಪಂಡ ಬಿರಿಯಾನಿ ಮಸಾಲ ಉಂಡತೆ ಐಟ್ಲ ಸಾಲ್ಟ್ ಉಂಡು ನೆಕ್ಸ್ಟ್ ಚಿಕನ್ ಮಸಾಲ ಪುಡಿ ಐಟ್ಲ ಸಾಲ್ಟ್ ಉಂಡು ಅದಕ್ಕೋಸ್ಕರ ಇತ್ತೆ ನಮ್ಮ ಮಿಕ್ಸ್ ಮಲ್ಪಗ ಚೂರು ಹಾಫ್ ಲೈಮ್ ಪಾಡೊಂದುಲ್ಲ ಹಾಫ್ ಪಾಡೆ ಒಂದು ಲೈಮ್ ನಮ್ಮ ಮುನ್ ಮಲ್ಪತೆ ಆಯ್ತು ಸಿಪ್ಪೆ ಉಂಡತ್ತೆ ಅವು ಇಪ್ಪಡಾವೆ ಅವು ಬೊಕ್ಕ ನಂಗೆ ಅರಿ ಬೇಯರೆ ದೀನಾಗ ಬೋಡಾಪುಂಡು ಕರ್ಡ್ ಪಡೊಂದುಲ್ಲ ಇಪ್ಪಡಿ ನೆಕ್ಸ್ಟ್ ನಮ್ಮ ಫ್ರೈಡ್ ಆನಿಯನ್ ಫ್ರೈ ಮಲ್ದಿತ್ತತೆ ಆಯ್ತಾ ಒಂಜಿ ಮುಷ್ಟಿದಾತು ಈತು ಪೊಡಿ ಮಲ್ತಿಂಚನೆ ಪಾಡೋಡು ನೆಕ್ ಓಕೆ ಪಾರ್ಟ್ ಎಂಕಲ್ ಆನಿಯನ್ ಫ್ರೈ ಮಲ್ತತೆ ಅವು ಆಯಿಲ್ ಪಾಡೋಡು ಚೂರು ಇತ್ತೆ ನಮ್ಮ ಉಂದೇನು ಫುಲ್ ಮಿಕ್ಸ್ ಮಲ್ಪುಗ ತೂಲೆ ಒಂಚೂರು ದಾಯಕ್ ಪಂಡ ಒಂದು ಎಣ್ಣೆ ಆಯಿಲ್ ಒಂದು ಬೆಚ್ಚೆಪ್ಪುಂಡತೆ ಚೂರು ತೂದು ಮಲ್ಪಲೆ ಸಮ ಮಿಕ್ಸ್ ಮಲ್ಪುಗ ಮಿಕ್ಸ್ ಮಾಡ್ತುಕ ಇತ್ತೆ ಸಾಲ್ಟ್ ಪಾಡ್ಕ ಒಂಜಿ ಈತ್ ಪಾಡೊಂದುಲ್ಲ ಡೆಪಂಡ ನಮ್ಮ ಸಾಲ್ಟ್ ಕಮ್ಮಿ ಇತ್ತಂಡಲ್ಲ ಬೊಕ್ಕ ಎಂಚಂದ ಮಲ್ಪೋಲಿ ಅಣ್ಣ ಜಾಸ್ತಿ ಪಂಡ ಬೊಕ್ಕ ಮಸ್ತ್ ಬಂಗೊಂಡು ಅದಕ್ಕೋಸ್ಕರ ಮಿಕ್ಸ್ ಮಲ್ಪುಗ ಯಾನೊಂಜಿ ಬೆಸ್ಟ್ ಸಜೆಷನ್ ಕೊರ್ಪಿನ ಪಂಡ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡುವತ್ತೆ ನೆಕ್ ಅವೇನು ಇಲ್ಲಡ್ ಮಲ್ತಂಡನೆ ಮಸ್ತ್ ಟೇಸ್ಟ್ ಬರ್ಪುಂಡು ದಾಯ ಪಂಡ ನಮ್ಮ ಇಲ್ಲಡ್ ಮಲ್ಪುನಾಗ ಜಿಂಜರ್ ಒಂತೆ ಪಂಡ ಚೂರು ಕಮ್ಮಿ ಪಾರ್ತು ಗಾರ್ಲಿಕ್ ಪೇಸ್ಟ್ ಜಾಸ್ತಿ ಪಡೋಡು ಅವು ಟೇಸ್ಟ್ ಬರ್ಪುಂಡು ಇಂಚ ಇಪ್ಪಡ ಇತ್ತೆ ಒಂದೊಂಜಿ ಅರ್ಧ ಗಂಟೆಂಕುಲು ಇಂಚನೆ ದಿಕ್ಕ ಓಕೆ ನೆಕ್ಸ್ಟ್ ಇತ್ತೆ ಒಂಜಿ ಮಿಕ್ಸಿಗೆ ತಂದು ಐಕ್ ಕೊತ್ತಂಬರಿ ಸೊಪ್ಪು ಪುದೀನ ಕಾಯಿ ಮುಂಚಿ ಬೊಕ್ಕ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಮಲ್ದಿನ ಪಂಡದ ಜಜ್ಜಿದಿನ ಅವು ಒಂತೆತ್ತನ ಅವು ಬೊಕ್ಕೊಂಚೂರು ಫ್ರೈಡ್ ಆನಿಯನ್ ಅರ್ಧ ಟೊಮ್ಯಾಟೊ ಐದು ಬೊಕ್ಕ ಬಡೆ ಸೊಪ್ಪು ಒಂಜಿ ಚೂರು ಎಲ್ಲಿಯ ಚಕ್ಕೆ ಎಡ್ಡೆ ಮುಂಚಿ ಒಂಜಿ ಲವಂಗ ಈತೆನ್ ಪಾಡ್ದು ನಮ್ಮೆತ್ತೆ ಕಡೆಗ ತುಲಿ ಈತ ಪೇಸ್ಟ್ ಅಂಟ ಯಾವು ನೆಕ್ಸ್ಟ್ ಇತ್ತೆ ನಮ್ಮ ಉನ್ಪುನು ಪಣ ರೈಸ್ ಉಂಡತೆ ಬೇಯರದಿಕ್ಕ ಒಂದು ವಾಶ್ ಮಲ್ತೆ ಕ್ಲೀನ್ ಮಲ್ತದ ನೆಟ್ 300 ಗ್ರಾಮ್ ಬಾಸ್ಮತಿ ರೈಸ್ ಉಂಡು ಒಂದಿನ ಚೂರು ನೀರಿಡ್ಬಾರ್ದು ಒಂದು 10 ಮಿನಿಟ್ಸ್ ತಿಕ್ಕ ಅದು ಮುಟ್ಟದ
ಪಂಡ ನಮ್ಮ ನೀರು ಒಂಚೂರು ಬಾಯ್ಲ್ಡ್ ಆವಡು ಅದಕ್ಕೋಸ್ಕರ ಇತ್ತೆ ನೀರು ದೀಯೆ ಉನ್ಪುಗು ಬೇಯರಿಗಂದು ರೈಸ್ ಬಾಸ್ಮತಿ ರೈಸ್ ಬೇಯರಿಗಂದು ಇತ್ತೆ ನಿಕ್ ನೀರಿಗೆ ಸುರುಕೆಂಕಲು 1 ಸ್ಪೂನ್ ದಾತು ಉಪ್ಪು ಪಾಡೋಡು 1 ಸ್ಪೂನು 2 ಸ್ಪೂನ್ಲೆ ಪಾಡೋನ್ಲೆ ದಾಪ ನಾವು ನೀರು ಅದಕ್ಕೋಸ್ಕರ ಪಾಡೊಂದು ಆನಿಯನ್ ಕೈಪಾದಿನ ಒಂದು ಆಯಿಲ್ ಉಂಡತ್ತೆ ಅವೆಲ್ಲ ಚೂರು ಪಾರ್ದು ನೆಕ್ಸ್ಟ್ ಲೈಮು ಲಿಂಬೆ ಪುಳಿ ಉಂಡತ್ತೆ ಆಯ್ತಾ ಚೂಲಿ ಪಾಡೋಡು ನೆಕ್ಸ್ಟ್ ಒಂದು ಬಾಯ್ಲ್ಡ್ ಆವೋಡು ಕೆಲವೇರು ನೆಕ್ಕು ಅವೇ ಚೆಕ್ಕೆ ಲವಂಗ ಮತ್ತು ಪಾಡ್ವೇರು ಯಾನ್ ಪಾಡೊಂದು ಇಜ್ಜಿ ಬೋಳಣ ಒಂಜಿ ಇರೆ ಬೊಕ್ಕೊಂಜಿ ಚೆಕ್ಕೆ ಪಾಡೋಲ್ನೆ ದಯಪಂಡ ಕೆಲವೊಂದು ಸತಿ ನೀರಡೆ ಪೋಪುಂಡು ಐಕ್ಕೋಸ್ಕರ ಅಂಚ ಬಟ್ ಕೆಲವೇರು ಏನು ಮಲ್ಪೇರು ಪಂಡ ಒಂಜಿ ಕುಂಟುಡು ಕಟ್ಟದು ಪಾಡ್ವೇರು ಚೆಕ್ಕೆ ಲವಂಗ ಅವು ಮತ್ತು ದಯಪಂಡ ಕೆಲವೇರಿಗೆ ಅವು ಮತ್ತು ತಿಕ್ಕಂಡು ಹಾಪುಜ ಐಕ್ಕೋಸ್ಕರ ನೆಂಕಲೆ ತಿಕ್ಕಂಡೆಲ್ಲ ಬರೀತಿದ್ದು ತಿನ್ಪಾತೆ ಒಂಜಿ ಈರೇನು ಕಟ್ ಮಲ್ತದ ರಡ್ಡು ಕಟ್ ಮಲ್ತದ ಪಾಡೊಂದುಲ್ಲೆ ಚಿಕನ್ ಮ್ಯಾರಿನೇಟ್ ಮಲ್ದಿತ್ತೈತೆ ಐಕೊಂಜಿ ರಡ್ಡು ಗ್ರೀನ್ ಚಿಲ್ಲಿ ಉಂಡತೆ ಅವೇನು ಸೀಲ್ ಮಲ್ತು ಪಾಡೊಂದುಲ್ಲೆ ಇಂಚಿದ ರೈಸ್ಗೆ ನೀರು ತಿತ್ತೆ ನೆಕ್ಸ್ಟ್ ಇತ್ತೆಂಕಲು ಒಂದು ನಮ್ಮ ನೀರುಳ್ಳಿ ಕಾಯ್ಪತ್ತತೆ ಐತ ಆಯಿಲ್ ನೆಟ್ಟೆ ಇತ್ತು ಐಟ್ ಒಂಚೂರು ಆಯಿಲ್ ಗೆತ್ತೊಂದು ನೆಕ್ಸ್ಟ್ ಐಕ್ ನಮ್ಮ ಚೆಕ್ಕೆ ಲವಂಗ ಪೂರ ಪಾಡೋಡು ಓ ಗರಂ ಮಸಾಲದ ಐಟಮ್ ಇಡೀ ಪುಂಡತೆ ಅವು ಪೂರ ಪಾಡೋಡು ಇತ್ತೆ ಎಣ್ಣೆ ದೀತ ಇತ್ತೆ ನೆಕ್ ರಡ್ಡು ಚೆಕ್ಕೆ ಪಾಡ್ದು ನೆಕ್ಸ್ಟ್ ನೆಕ್ ಬಡೆ ಸೊಪ್ಪದ ಪೂರ ಐಟಮ್ ಪಾಡೊಂಡೆ ಫ್ರೈ ಅವಳಡಿಗೆ ಒಂದು ಇಂಚ ಕಾಯಿ ಬೊಕ್ಕ ನೆಕ್ಸ್ಟ್ ನಮ್ಮ ಚಿಕನ್ ಪಾಡೋನ್ಗ ಫುಲ್ ಮ್ಯಾರಿನೇಟ್ ಮಾಡಿನ ಫುಲ್ ಚಿಕನ್ ಪಾಡೋನ್ಗ ಒಂದು ಫುಲ್ ಪೂರ ಪೂಜಿತ್ ಪಾಡೋನ್ಗ ನೆಕ್ ನೀರು ಪಾರ್ದು ಪಾಡ್ಲೆ ದಯಪಂಡ ಇತ್ತ ನೆಕ್ ನೀರು ಪಾರ್ದು ಪಾಂಡ ಐಟ್ ಗ್ರೇವಿ ಲೆಕ್ಕ ಪುಂಡು ಗ್ರೇವಿ ಲೆಕ್ಕ ಆಂಡನೆ ಎಡ್ಡೆ ದಾಯಕ್ ಪಂಡ ಒಂದು ನಂಗೆ ರೈಸ್ಗೆ ಮಾತೆಕ್ಲ ಬರ್ಪುಂಡವು ಅದಕ್ಕೋಸ್ಕರ ಬೊಕ್ಕ ಒಂಚೂರು ಬೋಡಿ ನಿಕ್ಲೆ ಐತನೆ ಗ್ರೇವಿ ಗೆತ್ತಿ ಓಲಿ ಒಂಚೂರು ನಿಕ್ಲೆಗೆ ಎಕ್ಸ್ಟ್ರಾ ಬೋಡಿ ಪುಂಡ ತಿಕ್ಲೆ ಐತನೆ ಗೆತ್ತಿ ಓಲಿ ಐಕಸ್ತದ ಪನ್ಪುನು ತುಲೆ ಒಂದು ಇಂಚ ಒಂದುಂಡು ನೆಟ್ ಆಯಿಲ್ ಮಸ್ತ್ ತೋಜೋ ಒಂದುಂಡು ಬಟ್ ಅವು ಬೊಕ್ಕ ನಮ್ಮ ಗ್ರೀನ್ ಮಸಾಲದ ಪಾಡ್ರತೆ ಗ್ರೀನ್ ಮಸಾಲ ಮಲ್ದಿತ್ತತೆ ಪಂಡ ಪುದೀನ ಕೊತ್ತಂಬರಿ ಸೊಪ್ಪು ಮತ್ತು ಪೇಸ್ಟ್ ಮಲ್ದತೆ ಅವೇನು ಪಾಡ್ನಾಗ ಕರೆಕ್ಟ್ ಹಾಕ್ಕೊಂಡು ಮತ್ತು ಒಂದು ಇಂಚಿನ ನೆಕ್ಸ್ಟ್ ಇತ್ತು ನಮ್ಮ ಒಂಚ ಹಾಫ್ ಟೊಮೆಟೊನ ಪಾಡೋಡು ನೆಕ್ ಹಾಫ್ ಟೊಮೆಟೊ ಇಕ್ಲಿ ಎನ್ನಾರು ಮಸಾಲೆ ಜಾಸ್ತಿ ಆಯ್ತು ಉಪ್ಪು ಒಂಚೆಂಚ ಬಟ್ ಎಂಕ್ ಮಸಾಲೆ ಪಂಡ ಇಷ್ಟ ಅದಕ್ಕೋಸ್ಕರ ನೆಟ್ಟು ಒಂಚೂರು ಗ್ರೇವಿಲ್ನ ಗೆತ್ತಿದುಪ್ಪೆ ಎಂಕ್ ಇಷ್ಟ ಅದಕ್ಕೋಸ್ಕರ ಅಂಚ ಚಿಕನ್ಗೆಲ್ಲ ಮಸ್ತ್ ರೇಟ್ ಅದನ್ನು ಬನ್ನೊಂದುಲ್ಲೇರ ಅಮ್ಮ ಪತ್ತತ್ತಿ 100 ರೂಪಾಯಿದ ದಯಪಂಡ ಎಂಕಲ್ ಇಲ್ಲಾಡು ಐತೆ ಹಾಫ್ ಕೆಜಿ ಕೊನ್ಪುನಟ್ಟು ಸಮಸ್ಯೆ ಬಂದದ ಅವು ವೇಸ್ಟ್ ಆಪುಂಡು ಅದಕ್ಕೋಸ್ಕರ ಆಯಿಲ್ ಮತ್ತು ಇಂಚ ಉಂಡು ಅವು ಮಲ್ಲೆ ಹೆಚ್ಚಿ ಬೊಕ್ಕ ಸಮ ಹಾಪುಂಡವು ಒಂಚೂರು ಒಂಜಿ 5 ಮಿನಿಟ್ಸ್ ಒಂದು ಇಂಚನೆ ಬಾಯ್ಲ್ಡ್ ಆವಾಡು ಪಂಡ ಬೇಯೊಂದಿಪ್ಪಾಡು ಇಂಚಿದ ನಮ್ಮ ರೈಸ್ಗೆ ದಿತ್ತಿನ ನೀರ್ಲ ಬಾಯಿಂದ ಒಂದುಂಡು ಕೊದ್ದಿಯೊಂದುಂಡು ನೆಕ್ಸ್ಟ್ ನೆಕ್ಕಿತ್ತೆ ರೈಸ್ ಪಾಡೋನ್ಗ ಇತ್ತೆ ರೈಸ್ ಪಾಡೊಂದೆ ಒಂದು ರೈಸ್ ಒಂಜಿ 75% ಕುಕ್ ಆವಡು ಒಂದು ಇಂಚ ಒಂದುಂಡು ನೆಕ್ಸ್ಟ್ ಈ ಟೈಮ್ ಡೆಂಕುಲು ಪೇಸ್ಟ್ ಪಾಡೋಡು ಇಂಚಿನ ಮಲ್ತ ಅವು ಪೇಸ್ಟ್ ಪಾಡೋಡು ಒಂದು ಕರೆಕ್ಟ್ ಇತ್ತೆ ಮಿಕ್ಸ್ ಮಲ್ಪೋಡು ಕರೆಕ್ಟ್ ಮಿಕ್ಸ್ ಮಲ್ತದ್ದು ಸಮ ಕೋರಿ ಬೇಯೋಡಿತ್ತೆ ಈ ಟೈಮ್ ಚೂರು ಉಪ್ಪು ಮತ್ತು ತೂಲೆ ಎಂಚ ಉಪ್ಪು ಖಾರ ಮಾತಾವೆ ಮತ್ತು ರೈಸ್ ನೆಟ್ ಎಂಚ 60% ಬೇಯ್ದಂತುಲೆ 60% ಬೇಯ್ದು ನಾನು ಒಂದು ಚೂರು ಬೇಯಡು ತುಲೆ ಇಂಚ ಕಾಯೊಂದುಂಡು ಬೇಯೊಂದುಂಡು ಇದು ಈ ಟೈಮ್ ನಮಕ್ಕೆ ಏತು ಬೋಡು ಆ ತಿಂಕಲು ರಸ ಒಂದು ಗ್ರೇವಿನ ಗೆತ್ತಿಪ್ಪೇನು ಇತ್ತೆ ಅಂಕಲ್ ಸುರುಕು ಚೂರು ಚಿಕನ್ದ ಮಸಾಲ ಗ್ರೇವಿ ಮಲ್ತತೆ ಬಿರಿಯಾನಿದ ಅವೇನು ಪಾಡೋಡು ಸುರುಕು ಅಮ್ಮ ಪಾಡೊಂದುಲ್ಲೇರು ನೆಕ್ಸ್ಟ್ ರೈಸ್ ಇದಾದನ ಇನಿ ರೈಸ್ ಒದಗದಜಿ ಮಸ್ತ್ ಇಜಿಂದ ಕೆಲವರ 300 ಗ್ರಾಮ್ ಪಾಡನೆ ಜಾಸ್ತಿ ಅದನ್ನು ಒದಗೊಂಡು ಒಂದು ಒದಗದಜಿನಿ ದಾಯಡನ್ ಗೊತ್ತಾ ಒಂದು ಹೆಚ್ಚಿ ಅಮ್ಮ ನಾನು ಎಷ್ಟು ಸತಿ 2 ಸತಿ ಬರ್ಕೊಂಡವು ಯಾವ ಒಂದು ರೈಸ್ ಪಾಡಲೆ 2 ಸತಿ ಬರ್ಪಲೆಕ್ಕ ಮಲ್ಪಲೆ ರೈಸ್ ನಾನು ಹಿಂಗೆ ಕುಂದು ಪಾಡೋದು ನಿಮ್ಮ
ನಾನು ಊಲ ಕೊತ್ತಂಬರಿ ಸೊಪ್ಪು ಪುದೀನ ಸೊಪ್ಪು ಇಂಚ ಕಟ್ಟಿಂಗ್ ಮಾಡ್ತದೆ ಮಿತ್ತದ ಪಾರ್ತಜಾವೆ ಇಂಕ ಅವತ್ತು ಇಷ್ಟ ಆಪುಜಿ ಚಿಕನಗ ಓಕೆ ಇತ್ತೇನ ಒಂದು ನೀರುಳ್ಳಿ ಪಾಡೊಂದಿಲ್ಲ ಫ್ರೈಡ್ ನೀರುಳ್ಳಿ ಪಾಡ್ಲೈತೆ ಗ್ರೇವಿ ಬಡೋಂಡು ಎಪ್ಪಾಡುವಂತೆ ಮತ್ತೆ ನೆಕ್ಕೊಂಡು ಎಪ್ಪಾಡು ಫುಲ್ ಒಟ್ಟು ಪಾಲಿಶರು ಅವೇ ರೈಸ್ ಕಮ್ಮಿ ಮಾಡಿ ಒಂದು ಜಾಸ್ತಿ ಮಾಡಿ ಈ ಸಲ ಪೂರ ಪಾಡೊಂದಿಲ್ಲ ಈತ ನಾನು ಒಂದು ಮಲ್ಲೆ ನೆಕ್ಕ ಇಟ್ಲು ಚೊಡ್ತೈತೆ ನಂಗೆ ಒಂದು ವೇಸ್ಟ್ ಬಿಲ್ಕುಲ್ ಅಪ್ಪಜಿತ್ತೆ ಪಂಡ ಇಂಚ ಮತ್ತು ಮಸಾಲ ಮಸ್ತ್ ಇಷ್ಟ ಅದಕ್ಕೋಸ್ಕರ ನೆಕ್ಸ್ಟ್ ತುಪ್ಪ ಇಜ್ಜಿ ಅನ್ನೊಟ್ಟು ತಾಲ ಪಾಡೊಂದಿಜ್ಜಿ ಚೂರು ನೆತ್ತ ಮಿತ್ತು ಗರಂ ಮಸಾಲದ ಪೌಡರ್ ಪಾಡೊಂದಿಜ್ಜಿನ ಚಿಕನ್ ಮಸಾಲ ಪಾಡೊಂದಿಲ್ಲ ಇತ್ತೆ ಏನೊಂಜಿ ಕಾವಲಿಗೆ ತೊಂದೆ ಅವೇನು ಐತ ಮಿತ್ತಿ ಎಂಕುಲು ದಮ್ ಕಟ್ಟರು ತಿಕ್ಕ ಇಲ್ಲ ಇಂಚದೀತೆ ಗ್ಯಾಸ್ನ ಮುಂಜಿ ಮೀಡಿಯಂ ಫ್ಲೇಮ್ಗೆ ದೀಕ ಮೀಡಿಯಂ ಫ್ಲೇಮ್ದು ಒಂಜಿ 20 ಮಿನಿಟ್ಸ್ ಇಂಚನೆ ಬಿಡ್ಕ ತೋಲೆ ಇಂಚಾಂಡಿತ್ತೆ ಒಂದು 20 ಮಿನಿಟ್ಸ್ ಬಿಡ್ತಿತ್ತೆ 20 ಮಿನಿಟ್ಸ್ ಬಿಡ್ತುಜಿ 15 ಮಿನಿಟ್ಸ್ ಏನು ಮಲ್ತೀನಿ ಇಂಚಾಂಡ ತಲೆ ಇಂಚ ಮಲ್ತೆ ತುಕೊಂಡು ಟೇಸ್ಟ್ ತುಕ್ಕ ಇಂಚಾತನ್ ಬಂದ ಓಕೆ ನಾನು ಬಿರಿಯಾನಿ ಮಲ್ತೆ ತೋಜುಂಡೆ ಟೇಸ್ಟ್ ತುಕ್ಕ ಇಂಚಾತನ್ ಬಂದು ಸುರುಕು ಕಾಳತ್ತಂಡು ಬಟ್ ಸಕ್ಕತ್ ಆತಂಡು ಪಂಡ ಮಸಾಲೆ ಮತ್ತು ಕರೆಕ್ಟ್ ಆತಂಡು ಚಿಕನ್ ತುಳ ಚಿಕನ್ ಎಡ್ಡೆ ಕುಕ್ ಆತಂಡು ಚಿಕನ್ನ ಶೋಕ್ ಅದಾಯ್ತ ಮಸಾಲೆ ಪೂರ ಚಿಕನಿಗೆ ಎಡ್ಡೆ ಪಾತದಂಡು ಎಡ್ಡೆ ಟೇಸ್ಟ್ ಆತಂಡು ಓಕೆ ಬಿರಿಯಾನಿ ಸೂಪರ್ ಆದ ಬೈದಂಡು ಏನು ಎಕ್ಸ್ಪೆಕ್ಟೇಷನ್ ಮಲ್ತಿನ ಜಾಸ್ತಿ ಬೈದನು ಬೊಕ್ಕೊಂಜಿ ಬೆಳ್ಳುಳ್ಳಿದ ಟೇಸ್ಟ್ ಉಂಡತ್ತೆ ಅವು ಎಟ್ಟು ಹಾಕೊಂಡು ತಾಯ್ಪಂಡ ಏನು ಅವೇ ಪೇಸ್ಟ್ ಮಾಡಿ ಅಂಗಡಿದ ಪೇಸ್ಟ್ ಪಾದಿನತ್ತತೆ ಇಲ್ಲಾಡು ಮಲ್ತದಿನ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾರ್ದೇನೆ ಅಂಚದ ಅವು ಸಕ್ಕತ್ ಟೇಸ್ಟ್ ಕೊರೊಂದುಂಡು ಬೊಕ್ಕ ಫ್ರೈಡ್ ಆನಿಯನ್ ಒಂದು ಕೈತತಿ ಆಯ್ತಾ ಆಯಿಲ್ದೆಲ್ಲ ಸಕ್ಕತ್ ಟೇಸ್ಟ್ ಬರೋದುಂಡು ಬೊಕ್ಕ ಅವೇ ಇನಿತ ವೀಡಿಯೋ ಏನಿತ್ತೆ ಒಂದು ರೆಸಿಪಿ ಯಾನ್ ಮಲ್ಪುನ ಸ್ಟೈಲ್ಡೆ ಯಾನ್ಕ್ಲೆ ಪನ್ನಿ ಆತೆ ತೂಲೆ ವರ ಟ್ರೈ ಮಲ್ಪಲೆ ನಿಕುಲು ಇಲ್ಲಡಿ ಇಷ್ಟ ಅಂಡ ಬೊಕ್ಕ ಎಂಕೊಂಜಿ ಕಮೆಂಟ್ ಬಾಕ್ಸಲ್ಲಿ ಪನ್ನೆ ನೆಕ್ಸ್ಟ್ ನನೊಂಜಿ ಅನ್ನೋ ರೀತಿ ಬಿರಿಯಾನಿ ಮಲ್ಪ ಅವು ನೆಕ್ಸ್ಟ್ ಏಪಣಲ್ಲ ಒಂಜಿ ವ್ಲಾಗ್ ಪಾಡ್ವ್ಯಾನ ಇನಿತ ವೀಡಿಯೋ ಇತ್ತೆ ಒಂದು ವೀಡಿಯೋ ನಿಕ್ಲೆಗೆ ಇಷ್ಟ ಆದಿತ್ತನ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಬೊಕ್ಕ ಎನ್ನ ಚಾನಲ್ ನೋಡದೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬಾಯ್.